ರುಬ್ಬೊಡ್ಡು ಕರ್ಗಂಡ ಕರಿಯೇ ಶಿವದೂತೆಗಳಿಗೆ ಧರ್ಮನ್ನು ದಂಟಂಡ ಕಿರುವೆ ಶಿವದೂತೆಗಳಿಗೆ ಮುಖಣ್ಣ ಮೀ ಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಬೆಮ್ಮೆರೆ ಸೃಷ್ಟಿ ಗುಳಿಗನ ದಿಟ್ಟಿ ಮಾಮಲ್ಲ ಶಕ್ತಿ ಶಿವದೂತೆಗಳಿಗೆ ಶಿವದೂತೆಗಳಿಗೆ ರುಬ್ಬೊಡ್ಡು ಕರ್ಗಂಡ ಕರಿಯೇ ಶಿವದೂತೆಗಳಿಗೆ. ಯಾನ್ ನಿಖಲ್ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ತುಳು ರಂಗಭೂಮಿಗೆ ಸುಮಾರು ಒಂಜಿ ಸಾರತ್ತ ವರ್ಮನೊತ್ತ 83 ಇಸವಿಡು ಎನ್ನ ಸುರುತ ನಾಟಕವನ್ನು ಕೊರಿಯೆ ತಯ್ಯ ತಕ್ಕ ತಯ್ಯ ಮಂಡ ನಾಟಕ ಹಿಟ್ಟಾಯಿಜವು ಅಂಡ್ ಬೊಕ್ಕ ಒಂಜಿ 10 ವರ್ಷದ ಬೊಕ್ಕ ಅವೇ ನಾಟಕನೇ ನಾನು ಅಕ್ಲೆ ಲೆಕ್ಕ ಎಂಕುಲತ್ತಂದು ಮಲ್ತು ಸುಮಾರು ಒಂಜಿ 500 ಪ್ರದರ್ಶನ ನಾಟಕ ತುಂಡು ದೋವಾ ಕತಾರ್ಡ್ ಫಸ್ಟ್ ತುಳು ನಾಟಕ ಅವೇ ಪ್ರದರ್ಶನ ಅಂಡ್ ಐದು ಬೊಕ್ಕ ಒರಿಯ ಮಗೆ 1 ನಿಮಿಷ ಈ 2 ನಾಟಕಲೇನು ಬರೆ 1 ನಿಮಿಷ ಹಿಟ್ಟಾಂಡು ಒರಿಯ ಮಗೆ ಸಾಧಾರಣವಾದ ಪೋಂಡು ಬಟ್ ಒರಿಯರ್ದೋರಿ ಅಸಲ್ ತುಳು ರಂಗಭೂಮಿಗೆ ಒಂಜಿ ಮಲ್ಲ ಆಯಾಮನ ಕೊರಂಡು ವೃತ್ತಿ ರಂಗಭೂಮಿಗೆ ಒಂಜಿ ಚಾಲನೆ ಕೊರಂಡು ಒರಿಯರ್ದೋರಿ ಅಸಲ್ ನಾಟಕದ ಮೂಲಕ ಒಂಜಿ ಕಲಾವಿದರು ಸಂಭಾವನೆಗೆ ತೋನಲ್ಲಿ ಒಂಜಿ ತಂಡ ಕಟ್ಟದು ವೃತ್ತಿಪರವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಒಂಜಿ ನಾಟಕವನ್ನು ಉಂತಾವಲಿ ಪನ್ಪನ ಒಂಜಿ ಭರವಸೆ ಮೂಡಿದು ಬತ್ತಂಡು ಜೊತೆಟು ದೇವದಾಸ್ ಕಾಪಿಗಡ್ರನ ಚಾಪರ್ಕ ನಾಟಕ ತಂಡಲ್ಲ ಎನ್ನ ಒಟ್ಟಿಗೆ ಆ ಟೈಮ್ ಹಿಡಿತಂಡು ಇತ್ತೆ ಒಂಜಿ ಮುಪ್ಪ ವೃತ್ತಿಪರ ನಾಟಕ ತಂಡಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ಉಡುಪಿ ಜಿಲ್ಲೆಡು ರಂಗಭೂಮಿಡು ಬೆನೊಂದುಲ್ಲ ಬಂದರೆ ಮಸ್ತ್ ಖುಷಿ ಅವನುಂಡು ಆನಿಡ್ದು ಸ್ಟಾರ್ಟ್ ಆಯ್ನ ಎನ್ನ ಜರ್ನಿ ಐಡು ಒಕ್ಕ ವೈಕಲ ಅವನಿ ನಕುಲು ಮಾಮುಗೊಂಜಿ ಮಾಮಿ ಅಕ್ಲೆಲೆಕ್ಕ ಎಂಕುಲತ್ತು ಡಾಕ್ಟ್ರ ಭಟ್ರ ಸಂಸಾರದ ಸರ್ಕಸ್ ವಿದ್ದು ಭೋಜಬುಡಿಯರೆಗೆ ಅಸಲ್ ಏರು ಅಸಲ್ ಮೂರ್ತಿಲು ಮದಿಮೆ ಕುಟುಂಬ ಕೋಡೈನಿಯಲ್ಲೆ ಅಜ್ಜೇರು ಕಡಲಮಗೆ ಅಂಜನೆ ಪೌರಾಣಿಕ ನಾಟಕಲು ಮಣಿಕಂಠ ಮೈಮೆ ಜೈ ಬಜರಂಗ ಬಲಿ ಅಪ್ಪೆ ಮುಕಾಂಬಿಕೆ ಇತ್ತೆ ಶಿವದೂತ ಗುಳಿಗೆ ಸುಮಾರು ಒಂಜಿ 30-32 ವರ್ಷ ರಂಗಭೂಮಿಡು ಪ್ರಯಾಣ ಮಲ್ತಿನ ಎಂಕ್ ಹಾಸ್ಯ ನಾಟಕಲೇನು ಮಸ್ತ್ ಯಾನ್ಲ ಕೊರತೆ ಮಸ್ತ್ ಜನ ಕೊಡ್ತಾರೆ ಅಣ್ಣ ಒಂಜಿ ಕನ ಇತ್ತು ಒಂಜಿ ಪೌರಾಣಿಕ ನಾಟಕನ ಹಾಸ್ಯ ನಾಟಕನ ತೂಪು ಲೆಕ್ಕ ಜನ ಒಂಜಿ ಮೊಡೆ ಓಡು ಬಂದು ಆ ಒಂಜಿ ಬಿತ್ತಿ ಅಂಕುಲು 20 ವರ್ಷದ ದುಂಬು ಮಣಿಕಂಠ ಮೈಮೆ ಪನ್ಪನ ನಾಟಕದ ಮೂಲಕ ಪಾಡ್ದ ಮಹಾರಾಷ್ಟ್ರಾದ್ಯಂತ ಪ್ರಯೋಗವನ್ನು ಕೊರಿಯ ಅಂಡ್ ಅವು ಈತ ಮಲ್ಲ ಸಕ್ಸಸ್ ಆತಜಿ ಜನ ಒಪ್ಪುದಿತ್ತೇರು ಅಂಡ್ ಆನಿ ಪಾಡ್ದಿನ ಬಿತ್ತಿಗೆ ಇನಿ ಮಲ್ಲ ಮರ ಅದು ಶಿವದೂತಗುಳಿಗೆ ನಿಕಲ್ನ ಒಂದು ತುಳು ರಂಗಭೂಮಿದ ಒಂಜಿ ಚಾರಿತ್ರಿಕ ದಾಖಲದಂಚಿ ಪದ್ಯ ಪಾಡೋನುಂಡು ಎಂಕುಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಅಂಚನೆ ಕೇರಳ ಹುಬ್ಬಳ್ಳಿ ಧಾರವಾಡ ಮುಂಬೈ ಪೂನಾ ಗುಜರಾತ್ ಮೂಲ ಪೂರ ಪ್ರಯೋಗಗಳನ್ನು ಕುರಿದು ಇಂಚಿಪೋಗು ಬನ್ನೇರುಘಟ್ಟದ ಬಿಲ್ಲವ ಸಂಘದ ಒಂಜಿ ನಾಟಕ ಪ್ರಯೋಗವನ್ನು ಮಲ್ತೇರು ಶಿವದೂತಗುಳಿಗೆ ಫುಲ್ ಪ್ಯಾಕ್ ಆದ ಜನ ಪಿರಪೋದಿತ್ತೇರು ಆ ಒಂಜಿ ನೆಟ್ ಆಸಕ್ತಿ ಬತ್ತದು ಈಚೆ ಮೂಜಿ ಪ್ರಯೋಗಲೇನು ರವೀಂದ್ರ ಕಲಾಕ್ಷೇತ್ರಡು ಎಲ್ಲೊಂಜಿ ಆಗಸ್ಟ್ 28ನೇ ತಾರೀಕು ಕಾಂಡೆ 11 ಗಂಟೆಗೆ ಮಧ್ಯಾಹ್ನ 3 ಗಂಟೆಗೆ ಬಯ್ಯಾಗ 6 ಗಂಟೆಗೆ ಮೂಜಿ ಪ್ರಯೋಗಲೊಂದು ಈತೆ ಸುಮಾರು ಒಂಜಿ 80% ಟಿಕೆಟ್ ಆಲ್ರೆಡಿ ಈತೆ ಫೋನ್ ಮೂಲಕನೇ ಬುಕ್ ಆತನ ಎಡ್ಡೆ ರೀತಿದ ಒಂಜಿ ರೆಸ್ಪಾನ್ಸ್ ಮುಲ್ತ ತುಳುವೇರು ಕೊರಿಯರು ಸರ್ವಧರ್ಮದ ಬಂಧುಲು ಎಂಕ್ಲೆಗೆ ಎಡ್ಡೆ ರೆಸ್ಪಾನ್ಸ್ ಕೊರಿಯರು ಒಂಜಿ 30% ಟಿಕೆಟ್ ಉಂಟು ಅವು ಮೋಸ್ಟ್ಲಿ ಇನಿಯಲ್ಲೇ ಸೇಲಾದ ಹೌಸ್ಫುಲ್ ಪ್ರದರ್ಶನ ತೂಪುನಂಚಿನ ಪೂರ ಲಕ್ಷಣಲ್ಲ ತೋಜೊಂದುಂಡು ಈ ನಾಟಕಡು ಎನ್ನ ಯಾನ್ ಏಪಲ ತಾರಮೌಲ್ಯಗೆ ಹೆಚ್ಚು ಒತ್ತು ಕೊರ್ಪುಜಿ ಈ ನಾಟಕಡು ಪೂರ ಪ್ರಪ್ರಥಮವಾದ ಬಣ್ಣ ಪಾಡ್ದಿನ ಕಲಾವಿದರು ಒಂದುವೇ ಈ ನಾಟಕದ ವಿಶೇಷ 2 ಜನ ಬುಂಡ ಒಂಜಿ ಸ್ವರಾಜ್ ಶೆಟ್ಟಿ ನಿಕುಲು ಧಾರಾವಾಹಿಡ್ ರಾಧಾ ಕಲ್ಯಾಣ ಕೃಷ್ಣ ತುಳಸಿ ಧಾರಾವಾಹಿಡ ಅಭಿನಯ ಮಲ್ದಿನ ಎಂಕಲ್ನ ತಂಡಡೈತಿನಾರು ಅವ್ರಿಗೆ ಮೇಯ್ನ್ ಗುಳಿಗನ ಪಾತ್ರ ಮಲ್ತಂದುಲ್ಲೇರು ಅದ್ಭುತವಾದ ಅಭಿನಯ ಮಲ್ತಂದುಲ್ಲೇರು ಅಂಚನೆ ಚಿ ರಮೇಶ್ ಕಲ್ಲಾಡ್ಕ ಒಂಜಿ ಹಿರಿಯ ಕಲಾವಿದೆ ನಮ್ಮ ತಂಡಡು 20 ವರ್ಷದಿಂದ ಉಲ್ಲೇರು ಬೊಕ್ಕ ಪೂರ ಆರ್ಟಿಸ್ಟ್ ನಕುಲ್ನ ಹೊಸತ್ತು ಫಸ್ಟ್ ಟೈಮ್ ಬಣ್ಣ ಪಾಡ್ದಿನಕುಲು ಅದ್ಭುತವಾದ ಅಭಿನಯ ಮಲ್ದೇರು ಅಕ್ಲೇನು ಜನ ಆಶೀರ್ವಾದ ಮಲ್ದೆ ಸ್ವೀಕಾರ ಮಲ್ದೇರು ಒಂಜಿ 100 ಜನ ಬೆಂತಿನ ಈ ನಾಟಕ ನೆಟ್ಟು 35 ಜನ ತಂಡ ಎಂಕಲ್ನ ಎಲ್ಲಂಜಿ ಆಗಸ್ಟ್ 28 ಬೆಂಗಳೂರಿಗೆ ಬರೋದುಂಡು ನಿಕಲ ಮಾತೆನಲ್ಲ ಆಶೀರ್ವಾದ ಸಹಕಾರವನ್ನು ಈ ಮೂಲಕ ಕೆಲವೊಂದಿಲ್ಲ. ಶಿವದೂತ ಗುಳಿಗೆ ನಮ್ಮ ಪರಶುರಾಮ ಸೃಷ್ಟಿದ ತುಳುನಾಡದ ದೈವಲು ಗೊತ್ತುಂಡು ನಮ್ಮ ದೇವರಿಡ್ದು ಜಾಸ್ತಿ ದೈವವನ್ನು ನಂಬುವ ನಮ್ಮ ಕೊರಗಜ್ಜೆ ಎಂಚ ನಮ್ಮ ಪವರ್ಫುಲ್ ದೈವನ ಅಂಚನೆ ಗುಳಿಗೆ ಬಬ್ಬು ಸ್ವಾಮಿ ಬೆತ್ತ ಬೆತ್ತ ಮಸ್ತ್ ದೈವಲುಲ್ಲ ಬಟ್ ಶಿವದೂತ ಗುಳಿಗೆ ಒಂದು ವಿಶೇಷವಾಯಿನ ದೈವ ಒಂಜಿ ಅಗ್ರೆಸಿವ್ ದೈವ ತಪ್ಪು ಮಲ್ತನ ಅಪಗನೆ ದಂಡ ಕೊರ್ಪುನ ಎಡ್ಡೆ ಮಲ್ತನ ಅಕ್ಲೆಗೆ ದೆರ್ತು ಪತ್ತು ನಂಚಿನ ಒಂಜಿ ದೈವ ಗುಳಿಗನ ಮಸ್ತ್ ಅಭಿಮಾನಿಲುಲ್ಲೇರು ಮಲ್ಲ ಮಟ್ಟದ ಎಂಕ್ಲೆಗೆ ನೆಕ್ ಪ್ರೋತ್ಸಾಹ ಕೊರಿಯರು ಇಂಚನೆ ರಂಗಭೂಮಿ ಸಿನಿಮಾ ರಂಗ ರಡ್ಡೆಟ್ಲ ಎನ್ನ ಪ್ರಯಾಣ ನಡತೊಂದುಂಡು ತುಳು ಚಿತ್ರರಂಗಗೂ ಸಾರಥವರ್ಮನತ್ತ ಸ್ವಲ್ಪತ್ತ ಮೂಜೆಟಿ ಅನ್ನೋ ಒಂತ ಅಡ್ಜಸ್ಟ್ ಮಲ್ಪಿ ಬಂದ್ಕೊಂಡು ಸಿನಿಮಾನು ಕೊರಿಯ ಎನ್ನ 1 ನಿಮಿಷ ನಾಟಕದ ಅವತರಣಿಕೆ ಐದು ಬೊಕ್ಕ ಒರಿಯರ್ದೊರಿಯ ಸ್ವಲ್ಪ 2011 ಅನ್ ಕೊರಿಯ ನಮ್ಮ ಮಸ್ತ್ ಸ್ಲೋ ಇತ್ತು ತುಳು ಚಿತ್ರರಂಗ
ಆಜಿ ವರ್ಷಗೊಂಜಿ 7 ವರ್ಷಗೊಂಜಿ 3 ವರ್ಷಗೊಂಜಿ ಸಿನಿಮಾ ಬರೋದೈತಿ ನಂಚಿನ ಕಾಲಘಟ್ಟಡು ಒರಿಯರ್ದವ್ರು ಎಸಲ್ ಮಲ್ಲ ಹಿಟ್ಟಾಂಡು 25 ವಾರ ಪ್ರದರ್ಶನ ತಗೊಂಡು ಅಡ್ವಕ ಇನಿ ನಮ್ಮ ವರ್ಷಗೆ ಇರುವ ಸಿನಿಮಾ 25 ಸಿನಿಮಾ ತುಳು ಸಿನಿಮಾ ಬಿಡುಗಡೆ ಆಪು ನಂಚಿ ನಮ್ಮ ಪರ್ವ ಕಾಲೋಡುಲ್ಲ ಐತೆ ತುಳು ಚಿತ್ರರಂಗದ ಅಡ್ವಕ ಮದಿಮೆ ನಾಟಕನೇ ಸಿನಿಮಾ ಮಲ್ತೆ ಒಂದು 25 ದಿನ ಬಲ್ತಂಡು ಅಡ್ವಕ ಬೇತೆ ಬೇತೆ ಸಿನಿಮಾಲಿಗೆ ಸಂಭಾಷಣೆ ಸಾಹಿತ್ಯ ಬರುತ್ತೆ ಅಂಚನೆ ಮದಿಮೆ ನಾಟಕ ಒಂದು ಸಿನಿಮಾ ಮರಾಠಿಡು ಶುಭಶ್ಯ ಶೀಘ್ರಂ ಪನ್ಪನ ಒಂಜಿ ಪುದರ್ಡು ಚಿತ್ರೀಕರಣದ ಬಿಡುಗಡೆಗೆ ತಯಾರಾದುಂಡು ಮುಂದೆ ರಂಗಭೂಮಿ ಬಕ್ಕ ಸಿನಿಮಾ ರಂಗದ ಪ್ರಯಾಣದ ಒಂದು ಸೂಕ್ಷ್ಮ ಪರಿಚಯ. ನಾಟಕಲೆ ಇಜ್ಜಿ ನಾಟಕಲು ಸಿನಿಮಾ ಅಪ್ಪನಂಚಿನ ಕಮ್ಮಿ ಇತ್ತೆ ಹೊಸ ಹೊಸ ಲೇಖಕರು ನಿರ್ದೇಶಕರು ಯುವ ನಿರ್ದೇಶಕರು ಬೈದರು ಹೊಸ ಹೊಸ ತನದ ನಾಟಕಲ್ ಸಿನಿಮಾಲೇನು ಪೂರ ಕೊರೊಂದುಲ್ಲೇರು ಬಟ್ ರಂಗಭೂಮಿ ಸಿನಿಮಾ ರಡ್ಲ ಒಂಜಿ ಎಡ್ಡ ಬೆಳವಣಿಗೆ ಉಂಡಿತ್ತೆ ಇಂಚೆ ಬಗು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಸಿನಿಮಾ ಅದ್ಭುತ ಯಶಸ್ಸನ್ನು ತುಂಡು ತುಳುವೇರು ತುಳು ನಾಟಕ ಬೊಕ್ಕ ಸಿನಿಮಾಲಿಗೆ ಎಡ್ಡ ಇತ್ತನ ಏಪಲ ಪ್ರೋತ್ಸಾಹ ಕೊರ್ಪೇರು ಪನ್ಪನಕ್ಕೆ ಒಂಜಿ ಉದಾಹರಣೆ ಒಂದು ಶಿವದೂತ ಗುಳಿಗೆ ಎಂಕಲ್ನ ಒಂದಿತ್ತೆ 285ನೇ ಪ್ರದರ್ಶನ ಎಲ್ಲ ಯಾವೊಂದು ಪೋನು ಚೌತಿದ ಉಲೈ 300ನೇ ಪ್ರದರ್ಶನದಂಚಿ ಪಜ್ಜದಿ ಒಂದುಂಡು ಕೊರೋನಾ ಹತ್ತಂದಾಣ ಒಂದು 500 ಪ್ರದರ್ಶನ ಕ್ರಾಸ್ ಆಯ್ತು ಈ ನಾಟಕನ ನಮ್ಮ ಬ್ರಹ್ಮಾವರದಂಚಿ ಕನ್ನಡ ಒಪ್ಪನು ಕಾಸರಗೋಡುದಂಚಿ ಮಲಯಾಳಂ ಒಪ್ಪನು ಮಲಯಾಳಂ ಬೊಕ್ಕ ಕನ್ನಡ ರಡ್ಡ ಅವತರಣಿಕೆ ಮಲ್ಪನ ಯೋಜನೆ ಉಂಡು ಅಂತೂ ಇಂತೂ 1,000 ಪ್ರದರ್ಶನದಂಚಿ ಶಿವದೂತೆ ಗುಳಿಗೆ ಪೋಪುನಂಚಿನ ಪೂರ ಲಕ್ಷಣಲ್ಲ ತೋಜೊಂದುಂಡು ಮುಂಬೈಗೆ 4 ಡಿಸೆಂಬರ್ಗೆ ಪೋಯರ ಎಂಕಲು ತಯಾರಾತ ಅಂಜನೆ ದುಬೈ ಕುವೈಟ್ ಮಸ್ಕತ್ ಈ 3 ಜಾಗೆಲೆಗೆ ಪೋಯರೆಲ್ಲ ಪೂರ ತಯಾರಿ ಪೂರ್ವ ಸಿದ್ಧತೆ ನಡ್ತೊಂದುಂಡು.